ಹಾಯ್ ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಟು ಮೈ ಚಾನಲ್ ಯಕ್ಷಿತಾ ವ್ಲಾಗ್ಸ್. ಎಂಚುಲ್ಲರ್ ಮಾತಿರಲ್ಲ. ಆ್ಯಂಡ್ ಫ್ರೆಂಡ್ಸ್, ಇಂಥ ವಿಡಿಯೋಡು ಎ ಡೇ ವಿತ್ ಮೈ ಫ್ಯಾಮಿಲಿ ಪಂಡು ವ್ಲಾಗ್ ಮಲ್ತೊಂದುಲ್ಲೆ. ಸೊ ಇಂಕ್ಲೊಂಜಿ ಔಟಿಂಗ್ ಪೋಂದುಲ್ಲ ಇಂಚನೆ ಫ್ಯಾಮಿಲಿದೊಟ್ಟಿಗೆ. ಹೋಪ್ ಇಂಥ ವಿಡಿಯೋ ನಿಕ್ಲೆ ಮಾತಿರಲ್ಲ ಇಷ್ಟ ಆವೊಂದಿದ್ದಾನೆ. ಇಷ್ಟ ಆದಿತ್ತಂದ ಲೈಕ್ ಕೊರ್ಪು నేను ಮರಪೊಡ್ಸಿ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ. ಅಂಚನೆ ನನ್ನ ಚಾನಲ್ಗೆ ನನ್ನ ಸಬ್ಸ್ಕ್ರೈಬ್ ಮಲ್ತಿಜರುಂದಂಡ ಪ್ಲೀಸ್ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅಂದ್ಪಂಡು ಬಲೆ ಸ್ಟಾರ್ಟ್ ಮನ್ಪುಗ ಇನ್ನಿತ ವಿಡಿಯೋ. ನಮಕಿನ್ನೊಂದು ಎಲ್ಲೇ ಶಾಪಿಂಗ್ ಮಲ್ಪೇರಿತ್ತುಂಡು ಧೃತಿಗೋಸ್ಕರ. ಸೊ ಅಂಚಾದಿಂಕ್ಲು ಬತ್ತದ ಉಬಾರ್ಗ್ ನಮ್ಮ ಉಬಾರ್ಡ್ ಮಸ್ತ್ ಉಂಡು ಡ್ರೆಸ್ ಶಾಪ್. ನಾನು ಯೂಶ್ವಲಿ ಈಡೆಗೆ ಬರ್ಪುನೆ ವಿವೋ ಫ್ಯಾಷನ್ ಪಂಡದು. ಸೊ ಫಸ್ಟ್ ಗಾಡೆ ಪೋಂದುಲ್ಲ. ಸೊ ವಾಟ್ ಟೈಪ್ ದ ಡ್ರೆಸ್ ಉಂಡು ಆ್ಯಂಡ್ ಓ ಸೆಲೆಕ್ಟ್ ಆಪುಂಡು ಪಂಡ್ ಕಂಪ್ಲೀಟ್ ವೀಡಿಯೋ ತೋಲೆ ನಿಕ್ಲೆ ಗೊತ್ತಾಪುಂಡು. ಆ್ಯಂಡ್ ಇದೇ ಶಾಪ್ ನಮ್ಮ ರೀಚ್ ಆಯ ಮುಲ್ಪ ಮಾತ ಐಟಮ್ಸ್ ತಿಕ್ಕೊಂಡು ಪಂಡ ಇದೆ ವೆಸ್ಟರ್ನ್ ವೇರ್, ಟ್ರೆಡಿಷ್ನಲ್ ಸ್ಯಾರಿ ಮಾತರ ಉಂಡು ಮುಲ್ಪ. ಆ್ಯಂಡ್ ಫಸ್ಟ್ ಇದು ನಮ್ಮ ಬತ್ತದ ಲೆಹಂಗ ತೊಗೊಂದಿಲ್ಲ. ಸೊ ಅಲ್ಲಿ ಮಸ್ತ್ ನಡು ಬೊಕ್ಕ ಪಣದಿತ್ತ ಲೆಹಂಗ ಹಾವಡು ಪಂಡದು ಅಂಚಾದಿತ್ತ ಲೆಹಂಗ ತೊಗೊಂದಿಲ್ಲ. ಆ್ಯಂಡ್ ಒಂದು ಮಸ್ತ್ ಶೋಕ್ ಇತ್ತುಂಡು ಕಲರ್ ವೈಸ್ ಬೊಕ್ಕ ಡಿಸೈನ್ ಮತ್ತು ಮಸ್ತ್ ಇಷ್ಟ ಆದಿತ್ತುಂಡು. ಬಟ್ ಒಂದು ದಾದ ಪಂಡ ಮಸ್ತ್ ಅವು ಲಾಂಗ್ ಇತ್ತುಂಡು. ಮಸ್ತ್ ಪಂಡ ಮಸ್ತ್ ಉದ್ದ ಇತ್ತುಂಡು. ಅಂಚಾದ ಒಂದು ನೆನ್ನೆಂಕ್ಲಿ ಸೆಲೆಕ್ಟ್ ಮಲ್ತೀಜ. ಬಟ್ ಕಲರ್ ವೈಸ್ ಮತ್ತು ಅಲ್ಲಿಗೆ ಎಡ್ಡೆ ಶೋಕ್ ಸೂಟ್ ಆಪೇದುಂಡು. ಆ್ಯಂಡ್ ನಿಕ್ಲ ಕಮೆಂಟ್ ಮಂತ್ ಪನ್ಲೆ ಎಂಚ ಉಂಡು ಪಂಡದು ಈ ಲೆಹಂಗ. ನೆತ್ತ ಪ್ರೈಸ್ ಬತ್ತು 2300 2500 ರೇಂಜ್ ತುಲಾ ಇತ್ತುಂಡು. ಒಂದು ಸೆಮಿ ಸ್ಟಿಚ್ ಬ್ಲೌಸ್ ಮತ್ತು ನಮ್ಮನೆ ಸ್ಟಿಚ್ ಮಲ್ತೋ ನೋಡು. ಸೊ ಅವು ಬೊಡ್ಚಿ ಪಂಡ್ದು ನಮ್ಮೈತೆ ಕಿಡ್ಸ್ ಸೆಕ್ಷನ್ಗೆ ಬತ್ತು. ಕಿಡ್ಸ್ ಸೆಕ್ಷನ್ದು ಲೆಹಂಗ ತೊಗೊಂದಿಲ್ಲ. ಸೊ ಇದು ತೊಗೊಂಡಿಪ್ಪುನಂಚ ಒಂದು ಬತ್ತ ಒಂಜಿ ಪಿಂಕ್ ಕಲರ್ ಲೆಹಂಗ. ಆ್ಯಂಡ್ ಇತ್ತೆ ನಮ್ಮ ಕಿಡ್ ಸೆಕ್ಷನ್ ಬತ್ತು. ಕಿಡ್ ಸೆಕ್ಷನ್ ತೊಗೊಂದಿಲ್ಲ ಯಾಕಡೆ ಬತ್ತದ ಮಲ್ಲಾಕ್ಲ ಲೆಹಂಗ. ಸೊ ಆಡೆ ಪೋಜಿತ್ತದ್ದು ಇಯರೆ. ಆ್ಯಂಡ್ ಈ ಲೆಹಂಗ ಶೋಕ್ ಇತ್ತುಂಡು ಬಟ್ ಅವು ಅಲ್ಲಿಗೆ ಲೆಂತ್ ಕಮ್ಮಿ ಆಂಡ್. ಆ್ಯಂಡ್ ನೆಕ್ಸ್ಟ್ ಒನ್ ಬತ್ತು ಒಂದುಲ ಅತ್ತೆ ಸೇಮ್ ರೇಂಜ್ 2000 ರೇಂಜ್ ಇತ್ತುಂಡು. ಬಟ್ ಒಂದು ಎಡೆ ಸ್ಟೈಲ್ ಇತ್ತುಂಡು ತೂಲಿ. ಆ್ಯಂಡ್ ನಿಕ್ಲೆಗೆ ಓ ಲೆಹಂಗ ಇಷ್ಟ ಆದ ಬಂದು ಕಮೆಂಟ್ ಬಂದು ತೆರಿಪಾಲೆ. ಆ್ಯಂಡ್ ಫೈನಲಿ ಎಂಕ್ಲೆ ಓಲ ಸೆಲೆಕ್ಟ್ ಆಗಿ. ಸೊ ನೆಕ್ಸ್ಟ್ ಶಾಪ್ಗೆ ನಮ್ಮ ಬತ್ತ ಹುಬ್ಬಾರಡೆ ಒಂದುಲ. ಸೊ ಒಂದು ಬತ್ತದ ಶಾಪ್ ಮುಲ್ಪ ಬತ್ತ ಮೆಟೀರಿಯಲ್ ಅವೈಲೇಬಲ್ ಉಂಡು. ಸೊ ನಮಗೆ ವಾ ಟೈಪ್ ದ ಮೆಟೀರಿಯಲ್ ಬೋರ್ಡ್ ಸೆಲೆಕ್ಟ್ ಮಲ್ಪೊಲಿ ನಿಖಲ್ ತೊಗೊಂಡಿಪ್ಪು ನಾವು ಒಂದು ಸೈಡ್ ನೆಟ್ಟೆಡ್ ಟೈಪ್ ಮೆಟೀರಿಯಲ್ ಬರ್ಪುಂಡು. ಸೊ ಒಂದು ಬೇತೆ ಪೀಸ್ ಎತ್ತು ನೋಡು. ಈ ಸೈಡ್ ತುಲೆ ಸಾಫ್ಟ್ ಸ್ಯಾಟಿನ್ ಟೈಪ್ ಕ್ಲೋತ್ ಉಂಡು ಪ್ಲೈನ್ದ. ಸೊ ಅವಲರ್ ಇತ್ತು ನೋಡು. ಸೊ ರಡ್ಲ ನಮ್ಮ ಮೀಟ್ರ್ ವೈಸ್ ತೂದ್ದು ನೋಡು. ಮುಲ್ಪ ಡಿಫ್ರೆಂಟ್ ಟೈಪ್ಸ್ ಆಫ್ ಮೆಟೀರಿಯಲ್ಸ್ ಉಂಡು. ಸೊ ನಮಗೆ 100 ರೂಪೀಸ್ ಬತ್ತನ ಐಡ್ದು ಜಾಸ್ತಿ ಅಮೌಂಟ್ 500 1000 ಆಯ್ತು ಮಿತ್ತದ್ಲ ಅಮೌಂಟ್ ಮುಟ್ಟಲ್ಲ ನಮಗೆ ಮೆಟೀರಿಯಲ್ ತಿಕ್ಕೊಂಡು ಆಯ್ತು ನಮ್ಮ ಸ್ಟಿಚ್ ಮಲ್ಪೋಡು. ಆ್ಯಂಡ್ ಒಂದು ಬತ್ತ ದುಪ್ಪಟ್ಟಾಗ ನಮಗೆ ವಾ ಟೈಪ್ ದ ಬಾರ್ಡ್ರ್ ಬೋರ್ಡು. ಸೊ ಅವು ಸತ ತಿಕ್ಕೊಂಡು ಮುಲ್ಪ ಬಾರ್ಡ್ರ್ ಬುಕ್ಕ ಓಲ್ ಐಟಮ್ಸ್ ನಮಗೆ ಸ್ಟಿಚ್ ಮಲ್ಪೆರ ಬೋರ್ಡ್ ಏನಂತಿನ ಮಾತ ಐಟಮ್ಸ್ಲ ಮುಲ್ಪ ತಿಕ್ಕೊಂಡು. ಸೊ ಫೈನಲಿ ಅರುವೆ ಮತ್ತು ತಿಕ್ಕೊಂಡು. ಸೊ ಆಯ್ನು ಪತ್ತೊಂದಿತ್ತ ಪೋಂದುಲ್ಲ ಸ್ಟಿಚ್ಚು ಕೊರಿಯರೆ ಪಂಡದು. ನಮ್ಮ ಲೆಹಂಗಾ ಸೆಲೆಕ್ಷನ್ ಆಂಡ್ ಆ್ಯಂಡ್ ಓ ಲೆಹಂಗಾ ಸೆಲೆಕ್ಟ್ ಮಲ್ತಾ ಮತ್ತು ಕಂಪ್ಲೀಟ್ ವೀಡಿಯೋ ಲಾಸ್ಟ್ ಮಟ್ಟ ತುಲೆ. ಆ್ಯಂಡ್ ನೈಟ್ ತೋಚ್ಪವೆ ನಿಕ್ಲೆಗ್. ಆ್ಯಂಡ್ ಇತ್ತೆ ಮಸ್ತ್ ಪಂಡ ಮಸ್ತ್ ಶೆಕೆ ಇತ್ತುಂಡು. ಮಂಚಾದಿತ್ತೆ ನಮ್ಮ ಅದೆಲ್ಲ ಕೂಲ್ ಡ್ರಿಂಕ್ಸ್ ಎಲ್ಲ ಪರ್ಕ ಪಂಡದು ಒಂದು ಶಾಪಿಗೆ ಪೋಂದಿಲ್ಲ. ಬೇಗ ಬಂದು ಮಾಮಡ ಹೋಗ್ಬೋಡು. ಐಸ್ ಕ್ರೀಮ್ ಬೋಡಾ ಸ್ಟ್ರಾಬೆರಿ ಸ್ಟ್ರಾಬೆರಿ ಚೆರ್ರಿ ಎರಡು ಸೈಡ್
ಮಾತ ತಿಂದೆ ಐಸ್ ಕ್ರೀಮ್ಲ ಜ್ಯೂಸ್ಲದ ಜ್ಯೂಸ್ ಇಟ್ಟಿದ್ದಂಡ ಐಸ್ ಕ್ರೀಮ್ ಅನ್ನ ಮತ್ತೆ ಸೊ ಡ್ರೆಸ್ ಪರ್ಚೇಸ್ ಆ್ಯಂಡ್ ಬೊಕ ಕೂಲ್ ಡ್ರಿಂಕ್ಸ್ ಮತ್ತು ಪರ್ದಾಂಡ್ ಆ್ಯಂಡ್ ಇತ್ತೆ ನಮ್ಮ ಬತ್ತೊಂದುಲ್ಲ ನೆಕ್ಸ್ಟ್ ನಮ್ಮ ಡೆಸ್ಟಿನೇಷನ್ ಒಂತೂಲೆ ಆ್ಯಂಡ್ ಜ್ಯುವೆಲರಿ ಶಾಪ್ ಆ್ಯಂಡ್ ಒಂದು ಎಲ್ಲೇ ಒಂದು ಎಕ್ಸ್ಚೇಂಜ್ ಇತ್ತಂಡು ಅಂಚಲ್ತ ಜ್ಯುವೆಲರಿ ಶಾಪಿಗೆ ಬರ್ತದ ಆ್ಯಂಡ್ ಇತ್ತೆ ಬೊಳ್ಳಿಗೆ ಒಂಚೂರು ರೇಟ್ ಕಮ್ಮಿ ಆತನಿಗೆ ಎಂಕಲ್ ಪೋಯಿನಪ್ಪ ಒಂಚೂರು ಕಮ್ಮಿ ಆತನ ಪಂಡ್ಯರು ಆ್ಯಂಡ್ ಬಂಗಾರ್ಲ ಪೋಯ್ಬುಕ್ಕ ನಮ್ಮ ಬಂಗಾರ್ಲ ಬುಡ್ಪನ ಸೊ ಬಂಗಾರ್ಲ ತೀಯ ಏತುಂಡು ದಾಚೆ ದಾನೆ ಪಂಡದು ಕೆಲವು ಚೈನ್ಸ್ ಮತ್ತು ತೀಯ ಇನ್ನು ಫೋಟೋ ನನ್ನ ಪಾಡ್ದಿಪ್ಪೆ ತೂಲೆ ಆ್ಯಂಡ್ ಒಂದಿತ್ತೆ ಕಾರ್ಡ್ ಚೈನ್ ಅಲ್ಲೇ ಸೆಲೆಕ್ಟ್ ಮಲ್ತು ನಾವು ಒಂಚೂರು ಎಲ್ಲಿ ಹಾಪೈತಂಡು ಅಂಚ ಒಂದುವೇ ಟೈಪ್ ಒಂದುವೇ ಡಿಸೈನ್ಡ್ ಒಂಚೂರು ಮಲ್ಲ ಕಾರ್ಡ್ ಚೈನ್ಗೆ ತೊಂಡ ಆ್ಯಂಡ್ ಕಾರ್ ಚೇಟಿಂಗ್ ಮಾತ್ರ 2000-2500 ಸೊ ಆ ರೇಂಜಡೆ ಉಂಡು ಆ್ಯಂಡ್ ಗೋಲ್ಡ್ ಬತ್ತದು ಒಂದು ಮಾತ ಒಂಜಿ 60-70,000 ಮಿತ್ತದ ಗೋಲ್ಡ್ ನಮ್ಮ ಬಂಗಾರ ಕಟ್ಟೆ ಪೋಯ್ನಡ್ ಬೊಕ ಬಂಗಾರ ತುಪ್ಪನಿನ ಬಿಡ್ಪನ ಅದು ಎತ್ತನ ರೆಜ್ಜಿನ ಪಂಡಲ ಹೊರ ತೀಯರುಂಡು ಅಂಚನೆ ನಾನು ಕೆಲವು ಚೈನ್ಸ್ ಮತ್ತು ತೀಯ ಒಂದು ಮಾತ್ರ ರಡ್ಡು ಪೌಂದ ಚೈನ್ ಡಿಸೈನ್ ಮಸ್ತ್ ಶೋಕಿತ್ತು ಆ್ಯಂಡ್ ಆಫ್ಟರ್ 2 days ನಮ್ಮ ಟ್ರಯಲ್ ತೂಯರ ಬತ್ತ ಒಂದು ಸ್ಟಿಚಿಂಗ್ದ ಆ್ಯಂಡ್ ಫೈನಲಿ ಒಂದು ಬರ್ತದು ನಮ್ಮ ಪರ್ಚೇಸ್ ಮಂತಿನ ಲೆಹಂಗಾ ಸೊ ಟೋಟಲ್ ಕಾಸ್ಟ್ ಬತ್ತು 2000-2500 ದುಲಾಯ್ ಆ್ಯಂಡ್ ಸ್ಟಿಚಿಂಗ್ ಮಾತ್ರ ಸೇರಿತ್ತು ಆ್ಯಂಡ್ ಐ ಹೋಪ್ ಇಂಥ ವಿಡಿಯೋ ನೀವು എനിക്ക് ಮಾತ್ರ ಇಷ್ಟ ಆತನಂದು ಎನ್ನಿದ್ದಾನೆ ಸೊ ಇಷ್ಟ ಆದಿತ್ತಂಡ ವಿಡಿಯೋ ಕೊಂಚ ಲೈಕ್ ಕೊರಲೆ ಅಂಚ ಹೊಸ ಬೇರೆ ಏನಾಂಡ್ ಎನ್ನ ಚಾನಲ್ ತೊಗೊಂಡಿತ್ತರಂದಾಂಡ ಎನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ರೆ ಆ್ಯಂಡ್ ಡೈಲಿ ಬ್ಲಾಗ್ ವೀಡಿಯೋಸ್ ಟ್ರಾವೆಲಿಂಗ್ ವೀಡಿಯೋಸ್ ಇಂಜಿನ ಇನ್ಫಾರ್ಮೇಟಿವ್ ವೀಡಿಯೋಸ್ನ ಪಾಡೊಂದಿಪ್ಪೆ ಓಕೆ ಬಾಯ್ ಸಿ ಯು ಇನ್ ನೆಕ್ಸ್ಟ್ ಬ್ಲಾಗ್